ಮೋಟಿವೇಶನ್ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬಿಡಗಾನೆ ಉದ್ದಾಗ ವರ್ಟಿಕಲ್ ಆತ್ ಮಾಲ್ತೊಂದಿತ್ತೆ ಜಾಸ್ತಿ ಅಪ್ಪಗ ಸಜೆಷನ್ ಮಾಲ್ತು ಅಂಚಿನ ಜನ ನೆಂಬೇರು ಚಾರನ ಅಡ್ಡಾಗ ಮಾಡ್ಪ್ಲೇನ್ ಅಂಚೆ ಅಡ್ಡಾಗ ಮಾಲ್ತು ಮಾಲ್ದಿತ್ತೆ ಅಡ್ಡಾಡು ಇಲ್ಲ ಇತ್ತೆ ಸರ್ಕಲ ಬೋರ್ಡು ಅಡ್ಡಲ ಬೋರ್ಡು ರಡ್ಲ ಆತು ನಿತ್ತೆ ಅಪ್ಪಗನೇ ಅಂಚನೆ ಕೊರ್ಪುರ್ ಪುರಾಣ ಗಮ್ಮತ್ ಆರ ಆಕ್ಚುಲಿ ತುಯರ್ ಅವರು MLA ಇಡ್ಲ ಆರ ಖುಷಿ ಬಂದದಂಡ ಆರ ಏರ್ನ ಪ್ರಾಬ್ಲಮ್ ಕೇನ್ ಒಂಜಿ ಪವರ್ ಉಂಡಾಡ ಒರಿಗೆ ಏಪಲ್ ಅವ್ರಿಗೆ ಹೆಲ್ಪ್ ಮಾಡೋ ಸಂಗತಿ ಅದು ಅವ್ರಿನ ಪ್ರಾಬ್ಲಮ್ ಕೇನ್ ಬರತಿ ಆರು ಆ ತಾಳ್ಮೆಡು ಸೋಮವಾರದಾನೆ ಗೊಲ್ಪ ಕುಲ್ಲಿರ್ನ ಬಯ್ಯ ಮುಟ್ಟ ಏತೇ ಜನ ಬರಡು ಮಾತಿನ ಪ್ರಾಬ್ಲಮ್ ಕೇಂದ್ರ ಈಗ ಸೊಲ್ಯೂಷನ್ ಕೊರ್ಪಿರ್ತಿ ಆ ಕೇನ್ ಒಂದು ಶಕ್ತಿ ಬೇಡ ಅವಾರ್ಡ್ ಉಂಟು ಅಂಚಾದಾರಿಗೆ ಮಸ್ತ್ ನನಗೆ ಲೈಕ್ ಆಪೇರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಇನ್ನಿಕೋಡೆ ಅಂದತ್ತು ಕೆಲವು ದಿನದಕ್ಕ ನಮ್ಮೊಂಜಿ ಯೂಟ್ಯೂಬ್ ಚಾನಲ್ದು ಡಿಫರೆಂಟ್ ಆದಂಜಿ ಪಾಡ್ಕಾಸ್ಟ್ ಅಥವಾ ಅಂಚಿನ ದಾದ ಒಂಜಿ ಪ್ಲಾನ್ ಮಾಡ್ಕೊಳ್ಳೋದು ಮಸ್ತ್ ದಿನದಕ್ಕೆ ನಂಗೆ ಆಸೆ ಇತ್ತು ಆಸೆಯಿಂದ ಅತ್ತ ಒಂಜಿ ಆಲೋಚನೆ ಯಾಪಲ್ಲ ಆ ಒಂದು ಕೂಡ ಪಾಡ್ಕಾಸ್ಟ್ ಲೆಕ್ಕ ಅವ್ರಿಡ ಪಾತೆ ಅನ್ನೋದು ಒಂದು ವಿಷಯದ ಬಗ್ಗೆ ಶೇರ್ ಮಾಡ್ತು ಅನ್ನೋ ಬಗ್ಗೆ ಈ ಚಾನಲ್ ಒಂಜಿ ಬರಡು ಬಂದು ನಾರ್ಮಲ್ ಆತ ಫುಡ್ ಪೂರ ನಿಗ್ಲು ತೋಂದು ಫುಡ್ ಬ್ಲಾಗ್ ಫ್ಯಾಮಿಲಿ ಬ್ಲಾಗ್ ಅನ್ನ ದಾದ ಪೂರ ಮಾಡೋದಕ್ಕೆ ಈವೆಂಟ್ ಆಯ್ತಲ್ಲ ಪೂರ ನಿಗ್ಲು ತೂದುಪ್ಪಾರು ಸೊ ಒಂಜಿ ಚೇಂಜಸ್ ಬೋರ್ಡ್ ಅಂತ ಒಂಜಿ ಮನಸ್ಸಿದ ಆಪುಂಡು ಅಪ್ಪಾಗ ಆನಗದಾದ ಪಂಡ ಕೆಲವರು ಕೇನೋಡು ಆಪುಂಡು ಕೆಲವೊಂದು ವಿಷಯ ಎಂಚದಾದ ಅನುಭವದಾಗಲ ಪಾತೆರಡು ಹಾಕೊಂಡು ಈಗ ಪಾತೆರ ಒಂದು ಪುನಗ ಎನ್ನ ಪರಿಚಯದ ಪುತ್ತೂರ್ದಾರು ಧನುರೈ ಬಂದು ಧನು ಬಂದು ನಿಗಲೇ ಪರಿಚಯ ಇಪ್ಪು ರಾಜ್ ಪ್ರೊಟೆಕ್ಷನ್ ಯೂಟ್ಯೂಬ್ ಚಾನಲ್ ಇತ್ತು ಅಂಚೆ ಸೋಷಿಯಲ್ ಮೀಡಿಯಾದಲ್ಲಿ ಇಂಚೆ ಪೂರ ಉಳ್ಳೇರು ಮತ್ತು ಆಡೊಂಜಿ ಬೋದು ನಮ್ಮ ಡಿಸ್ಕಸ್ ಮಾಡ್ಪುಗ ಈ ವಿಷಯದ ಬಗ್ಗೆ ಅಂದ್ರೆ ನಿಗಲೊಂಜಿ ಶೇರ್ ಮಾಡ್ತೊಂಡ್ರೆ ಈ ವಿಡಿಯೋ ಮಾಡ್ತೊಂದುಲ್ಲೆ ಸರಿ ನಮ್ಮಿತ್ತೆ ಆರ್ನಾಡೆ ಪೋಯಿ ಆರ್ನ ಆಫೀಸ್ ನಮ್ಮ ಮುಲ್ಪನೆ ಪುತ್ತೂರು ಸಿಟಿ ಹಾಸ್ಪಿಟಲ್ ಅಲ್ಪ ಕೈತಾಲು ಪುನಃ ಆಫೀಸು ಸೊ ಆಡೆ ಪೋತು ಉಳ್ಳೇನು ಅಂಡೇರು ಜಸ್ಟ್ ಆಡ ಪಾತೆರ್ದು ಅಲ್ಪ ದಾದಾಪುರ ನಮ್ಮ ಆಡ ಕೇನೊನ್ಗ ಇನ್ಫಾರ್ಮೇಷನ್ ಆರಿಗೆ ಏತ ಅನುಭವ ಉಂಡು ಐನ ಆತು ನಮ್ಮ ಕೇನೊನ್ಗ ಕೇಂದು ಎಂಚ ಸ್ಟಾರ್ಟ್ ಮಾಡ್ಪುನ ದಾದಾಯ್ಕ್ ಪ್ರಿಪರೇಷನ್ ಆವಡು ನೆಕ್ಸ್ಟ್ ನಿಗ್ಲೇ ದುಂಬಗ್ ನೆಕ್ಸ್ಟ್ ಐನ ಎಂಚ ಪ್ರೆಸೆಂಟೇಷನ್ ನಿಗ್ಲೇ ತೂಪ ಅವನ ಅನ್ಕೊಂಡಿ ಕೀಪ್ ಸಪೋರ್ಟ್ ಈ ವ್ಲಾಗ್ ಏತಲ್ಲ ಎಂತ ದಾದ ಒಂದು ಗೊತ್ತು ಒಂಜಿ ಇನ್ಫಾರ್ಮೇಷನ್ಗೋಸ್ಕರ ಮಾಡ್ತಾನೆ ನಿಗ್ಲೇ ಕೆರಿಯರ್ಗೋಸ್ಕರ ಸರಿ ನಾನು ಮುಲ್ಪರ್ದಿತ್ತೆ ಆಡೆ ಪೋಂದಿಲ್ಲ ಇತ್ತೆ ನಾನು ಪುತ್ತೂರು ನನ್ನ ಆಫೀಸ್ ಇಲ್ಲ ದರ್ಬೇಡು ಮುಲ್ಪರ್ದಂತೆ ಆಡೆ ಹೋಗ್ನ ವೀಡಿಯೋ ನಿಗ್ಲೇ ತೂಲಿ ಓಕೆ ಅಲ್ಪ ಬೋದು ಪಾತೆರ್ ನಂಚಿನ ಪಾತೆರ್ದಿನ ಎಂಡ ಹಾಪ್ನ ಇಲ್ಲೇ ಬಾಗ್ ಓಕೆ ಸರಿ ನಾವು ಬೋದು ದಂಡ ಪಾತೆ ಬಾಯ್ ಏನಿತ್ತೆ ಎತ್ತೆ ನಮ್ಮ ಸಿಟಿ ಹಾಸ್ಪಿಟಲ್ ಬನ್ನಗನೆ ನಾವು ಅಲ್ಪ ಆಫೀಸ್ ದಾದನ ಬೇಲೆ ಒಂದು ಲಾಕ್ ಮಾಡಿದೆ ಗಾಡಿ ಅಲ್ಪ ದಿಯೆ ಫುಲ್ ಬ್ಲಾಕ್ ಮಾಡಿದ್ರೆ ಇಂಟರ್ಲಾಕ್ ಅಂದ ಅದು ಅವನೊಂದು ಒಂದು ಮಾರೆ ಏನು ಬನ್ನಗನೆ ಇಂಪ್ರೂವ್ಮೆಂಟ್ ಅವನು ಮತ್ತೆ ರಾಜ್ ಪ್ರೊಟೆಕ್ಷನ್ ಬರ್ತೀರಿ ಫುಲ್ ಇಂಟರ್ಲಾಕ್ ಅವನು ಗೈಸ್ ಎಡ್ ಇಂಪ್ರೂವ್ ಅಲ್ಪ ಬೋರ್ಡ್ ಉಂಡು ಅದವಿ ನೆಂದಿ ಈತ ಮಲ್ಲ ಬೋರ್ಡ್ ಉಂಟಲ್ಲಿ ಸಮಯ ಸ್ಟೆಪ್ ಬೋರ್ಡು ಸ್ಪಪ್ಪೆ ಅಂಡೆ ಉಳ್ಳೇದಂಡೇರು ಸೊ ಅಂಚೆ ಬರೋದಿಲ್ಲ ಪಾತೆರ ಕಂಡೆಲ್ಲ ಪಾತೆರ ಮಸ್ತ್ ಉಂಡು ಆಡ ಪಾತೆರ್ಗ ಹೋಯ್ ಬೇರೆ ದನ್ನು ಬಂಡ ಬಿಸಿ ಇಲ್ಲರ ಚಿನ್ನ ಚಿನ್ನ ಅವಿ ಕನ್ಸ್ಟ್ರಕ್ಷನ್ ಅವನೊಂದು ಏನು ಮಾಡಿ ಏನು ಬಣ್ಣಗಡ್ಡೆ ಇಂಪ್ರೂವ್ಮೆಂಟ್ ಅವನು ಏನು ಈತ ಮಟ್ಟ ಯೂಟ್ಯೂಬ್ ಬೇರೆನ ಸ್ಟುಡಿಯೋ ಆಫೀಸ್ ತೂಪಾಯ್ಜಿ ಬೇರೆ ನಮ್ಮ ಧನು ರಾಜ್ ಪ್ರೊಟೆಕ್ಷನ್ ಬಂದು ಬೇರೆ ಆಫೀಸ್ ಓ ಒಂದು ಏನು ವಿತ್ ಪರ್ಮಿಷನ್ ಅದು ಬರ್ತನ ಗೈಸ್ ಯೂಟ್ಯೂಬ್ ಏನು ಬೇರೆನ ಪರಿಚಯ ಮಾಲ್ಪಾಯ್ಜಿ ಇತ್ತ ಮಟ್ಟ ನಿಕ್ಲೆಗೆ ತೂವಲ್ ಇಂಬೇರ್ನಲ ಚಾನಲ್ ಉಂಡು ಬೇರ್ನಲ ಸೋಷಿಯಲ್ ಮೀಡಿಯಾ ಉಂಡು ಎಡ್ಡೆ ಇನ್ಫ್ಲುಯೆನ್ಸರ್ಲ ಅಂಚನೆ ಎಡ್ಡೆ ವ್ಲಾಗರ್ಲ ಇತ್ತೆಜ್ಜಿ ದಾಲೆಜ್ಜಿ ಇತ್ತೆ ವೆಡ್ಡಿಂಗ್ ದೈಟ್ ಫೋಕಸ್ ಮಾಡ್ದೋಲ್ಲೆ ಏನಾಯ್ತು ವೆಡ್ಡಿಂಗ್ ದೈಟ್ ಫೋಕಸ್ ಮಾಡ್ದೋಲ್ಲೆ ಸೊ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬಿಡಗಾನೆ ಉದ್ದಾಗ ವರ್ಟಿಕಲ್ ಆತ್ ಮಾಲ್ತೊಂದಿತ್ತೆ ಜಾಸ್ತಿ ಅಪ್ಪಗ ಸಜೆಷನ್ ಮಾಲ್ತು ಅಂಚಿನ ಜನ ನೆಂಬೇರು ಚಾರನ ಅಡ್ಡಾಗ ಮಾಡ್ಪ್ಲೇನ್ ಅಂಚೆ ಅಡ್ಡಾಗ ಮಾಲ್ತು ಮಾಲ್ದಿತ್ತೆ ಅಡ್ಡಾಡು ಇಲ್ಲ ಇತ್ತೆ ಸರ್ಕಲ ಬೋರ್ಡು ಅಡ್ಡಲ ಬೋರ್ಡು ರಡ್ಲ ಆತು ನಿತ್ತೆ ಅದನ್ನು ಮುಂಚಲಾರು ಈರೆಂಚಲಾರು ಎನ್ನ ವ್ಲಾಗ್ ಬತ್ತು ಈರೆಗ್ ದಾದೊಂಜಿ ಪಂಡ್ರಂಜಿ ಇಷ್ಟೊಂಡು ಫಸ್ಟಿಗೆ ಮಾತೆಲ್ಲ ತೂವನಕ್ಕೆ ಪೂರ ಅರ್ಧಂಬರ್ಧ ಯೂಟ್ಯೂಬ್ ಪ್ರಾಬ್ಲಮ್ ಬಂದ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಕಾಲಿ ತೂಪನ್ ಬಂದ ಯಾರ ಪಂಪ್ರೈನೆ ಬಿಡುತ್ತೆ ಏರಿಗೆ ಇಷ್ಟೊಂದಾಗ ಸಬ್ಸ್ಕ್ರೈಬ್ ಮಾಡ್ಬಿಡಲಿ ಸಬ್ಸ್ಕ್ರೈಬ್ ಗಂಟೆ ಹೊಟ್ಲೆ ಓಕೆ ಬೇರೆ ಇನ್ಸ್ಟಾಗ್ರಾಮ್ ಉಂಡು ಇನ್ಸ್ಟಾಗ್ರಾಮ್ ಧನು ರೀಲ್ಸ್ ಎಸ್ ಧನು ರೀಲ್ಸ್ ಸಪೋರ್ಟ್ ಮಾಡ್ಬಿಡ್ಲೆ ಬೋಂದುಂಡಿತ್ತೆ ಮಾತಾಡಲ್ಲ ಮೋಟಿವೇಶನ್
ನಿಜವಾದ ಮೋಟಿವೇಶನ್ ಸ್ಪೀಚರ್ ಜೀವನದ ಅನುಭವವನ್ನು ತೆರಿಯೊಂದು ಆರು ಡೈಲಿ ಪಾಡೋದಿಲ್ಲ ಆ ಅನುಭವ ನಮಕ್ ತೂವಲಿ ನಮ್ಮಲ ದಿನಾಲ ಕಾಂಡೆ ಲಕ್ಕಿ ಒಟ್ಟಿಗೆ ತೂದು ಆನಂದಮಯ ಅತ್ತು ಮಾತ ಅನುಭವ ಆಂಡ ಈರ್ನ ಮುಖಾಂತರ ಕೇರ್ನಾಗ ಒಂಜಿ ಖುಷಿ ಆಪುಂಡು ಅಂಚ ಖುಷಿ ಆಗಿನತ್ತೆ ಆತು ರೀಚ್ ಆವನುಂಡು ಆತು ಪೋವನುಂಡು ತುಳುನಾಡದಾಗ ಮಾತ ಸಪೋರ್ಟ್ ಮಾತಂದುಲ್ಲೇರು ಐಕ್ ಮಸ್ತ್ ಖುಷಿ ಮಲ್ಲ ಸಪೋರ್ಟ್ ಅದ ಕಾಲ ಒಂಜಿ ತಿಂಗಳು ಒಂಜಿ ವಿಡಿಯೋಲು 10K 20K 60K ಮುಟ್ಟ ಪೋಡ್ ಬಂಡ ತುಳುನಾಡು ಒಂಜಿ ವಿಶೇಷ ಉಂಟು ಅದ ಗೊತ್ತನೆ ಏನೊಂದು ಎಡ್ಡೆ ಕಂಟೆಂಟ್ ಕೊರ್ಲಿ ಆ್ಯಂಡ್ ಪ್ರಮೋಷನ್ ಮಾಡ್ಕೊಡ್ದೆ ಅಕ್ಕಲೇ ಪಂಡ ನಮ್ಮ ಪನ್ಪ ಕೆಲವು ವಿಡಿಯೋ ಪಾಡುವ ರೀಚ್ ಆಪುಜಿ ಅವು ಆಪುಜಿ ಪಂಡ ಕೆಲವೊಂಜಿ ಮನಸ್ಸಿತ್ತದು ನಮಕ್ ಅವೊಂಜಿ ಎಡ್ಡೆ ಅರ್ಥಪೂರ್ಣವಾಯಿನಂಚಿನ ಅವೇ ವಿಷಯ ಅವಡು ವ್ಲಾಗ್ ಆವಡು ರೀಲ್ಸ್ ಆವಡು ಅದು ಎಂಚಿನಲ್ಲ ನಮ್ಮೊಂಜಿ ಮನಸ್ಸಿತ್ತು ಮಾಲ್ಪುನ ಒಂಜಿ ತೆಂಬೇರು ಮನಸ್ಸಿತ್ತು ಮಾಲ್ಪೇರು ಕೆಲವೊಂಜಿ ಐಕ್ ಜನಕ್ಲೆಗೊಂಜಿ ಅವೊಂಜಿ ಐಟ್ ಇನ್ಫಾರ್ಮೇಶನ್ ಇಕ್ಕಡ ಐಟೊಂಜಿ ಅನುಭವ ಆವಡು ಅಂತ ಪಾಡುವೇರು ಅವು ನಮ್ಮ ತುಳುನಾಡದಾಗ ಏನು ಪತ್ತೊಂದು ಅವು ರೀಚ್ ಔಟ್ ಆಪುನು ಅವೆಡ್ಡೆ ಕ್ಲಿಕ್ ಆಪುನು ಅದ ಸತ್ಯ ತುಳುನಾಡಿಗೆ ಹೋಗ್ಲ ಬಿಟ್ಟಿದ ತೊಂಜೆ ಎಂತ ಮಾತ್ರ ಸಪೋರ್ಟ್ ಇಂಜ ರಿಜೆಕ್ಟ್ ಇರ್ತಲ್ಲ ಇದು ಕಂಟಿನ್ಯೂ ಕೊರ್ನಿರ್ದ ಅದು ಜನಕ್ಲೆಗೆ ಇತ್ತಾಗ್ಲೆಗೆ ಗೊತ್ತಾಗ್ತದೆ ಇಲ್ಲ ಮುರಡಿಂಜಿ ಮಾಡ್ತಾರೆ ವೇಷ ಮಾಡ್ತಾರೆ ಆತ ಮಲ್ಲ ಸಪೋರ್ಟ್ ತೆಕ್ಕೊಡಬೇಕು ಇರುವ ನೆಟ್ಟ ಬೇಲೆಗೆ ಐಲೊಂಜಿ ಶೇರ್ ಮಾಲ್ತೋಳು ನಿಜ ಅಲ್ಲ ಅವೊಂಜಿ ನಮ್ಮ ಒಂಜಿ ಎಡ್ಡೆ ಬೇಲೆ ಮಾಲ್ತೋಲ ನಮ್ಮ ಪುತ್ತೂರ್ದಾಗ್ಲ ಹೊಡತು ಓಲ್ಲ ನಮ್ಮ ತುಳುನಾಡದಾಗ್ಲು ಓಲ್ಲ ಸಪೋರ್ಟ್ ಮಾಡ್ಬೇರ ನಮ್ಮ ಐಕ್ ಉದ್ದೇಶವೇ ಅವೊಂಜಿ ಕ್ಲಿಕ್ ಆವಂತೆ ಪಂಡ ದುಂಬೆ ಶೇರ್ ಮಾಡ್ಕೊಂಡೆ ಬೋದು ಆತ ಕಲೆಕ್ಷನ್ ಆಪುನ ಆತ ಶೇರ್ ಆಪುನ ಆತೊಂಜಿ ವ್ಯೂಸ್ ಪೋಪುನ ಪೂರ ಎಲ್ಲೇ ವಿಷಯ ಇತ್ತು ಮಸ್ತ್ ಖುಷಿ ಉಂಡ ಇಟ್ಲ ತುಳುನಾಡದಾಗ್ಲಿಗೆ ಬೊಕ ದಾನ ಎಂಚಲ್ಲಾರ ಜೋಕುಲು ಶೇರ್ಲೆರಾ ಆತಾ ಓಕೆ ಓಕೆ ಸರಿ ಒಂಚೂರು ಪಾತೆರ್ದು ಬುಕ್ಕ ನಿಕ್ಲಿಗೆ ಅಂತ ತಿಕ್ಕುವೆ ಓಕೆ ರೆಕಾರ್ಡ್ ಎಸ್ ಅವೇ ಇತ್ತೆ ದಾನ ಸೆಟಪ್ ಇತ್ತೆ ಫುಲ್ ರೆಕಾರ್ಡ್ ಮಾಡ್ತಾವಲ್ಲ ಮುಲ್ಪ ಕೇನ್ಗ ಬೇಡ ವಾ ಟೈಪುಡು ಎಂಚ ನಮ್ಮ ಒಂಜಿ ಅವೆ ಪಂಡದ ಪಾಡ್ಕಾಸ್ಟ್ ಅಥವಾ ಎಂಚಿನ ದಾದ ಮಾಲ್ಪನಲ್ಲ ವಾ ಟೈಪುಡು ಮಾಲ್ಕೊಡು ಅಥವಾ ಇದು ಐಡಿಯಾ ದಾದ ಅನ್ನೊಂಜಿ ಆರ್ಡನಿಕೆ ನೋಡ್ಕ ಜಸ್ಟ್ ದನು ಈರೊಂಜಿ ಐಡಿಯಾ ಬನ್ನಿ ದಾದ ಅನ್ನೊಂಜಿ ಇಂಚ ಮಾಲ್ಪುನ ದಾದ ಇತ್ತೆ ಮಲ್ಪನ ಬಂಡ ಇತ್ತ ಒಂಜ ಬ್ರಾಡ್ಕಾಸ್ಟ್ ಮಾಡ್ಬೋದು ಎಲ್ಲ ಗೆಸ್ಟ್ ಬಲ್ಲದು ಅಕಲ್ದ ಪಾತ್ರೋಡು ಅಜ್ಜಿ ಬಂಡ ಒಂಜಿ ಸಬ್ಜೆಕ್ಟ್ ಬಗ್ಗೆ ಒಂದೊಂದು ಸಬ್ಜೆಕ್ಟ್ ಬಗ್ಗೆ ನಮ್ಮವೇ ಒಂಜಿ ಟೀಮ್ ಒಂಜಿ 3-4 ಜನ ಆಗ ಒಟ್ಟಿಗೆ ಕಂಪ್ಲೀಟ್ ಇನ್ಫಾರ್ಮೇಶನ್ ಇಪ್ಪು ಕೆಲವರಿಗೆ ದಾಲ ಗೊತ್ತಿಪ್ಪ ಅಂತ ಈ ಜನ ಚೂರು ಗೊತ್ತಿಪ್ಪು ಒಂಜಿ ಎಲ್ಲ ಹೆಲ್ದಿ ಡಿಸ್ಕಷನ್ ಆತೆ ಅವು ಜನಕ್ಕೆ ಕೆಲವು ಇಷ್ಟ ಎಲ್ಲ ಚಾನ್ಸಸ್ ಉಂಟು ಪಂಡಿತ ಫಾರ್ ಎಕ್ಸಾಂಪಲ್ ಇತ್ತ ಎಲ್ಲ ಜನಮನ ಅಶೋಕ್ ರೈನ ಆ ವಿಷಯ ಹಿಡ್ದಾದ ಬಂಡ ಇದು ಈರ ಕೊಂಚ ಅದು ಗೊತ್ತಿಪ್ಪು ಎಂಕ ಏಪ ಸ್ಟಾರ್ಟ್ ಎಂಕಂಡ ಒಂಜಿ 2-3 ವರ್ಷದ ಪಿರಾಡು ದೀಪಾವಳಿ ಬರೋಂತುಲೆ ಎನ್ನ ಒಂಜಿ ಭಾವನೆ ರಾಜಕೀಯ ಪರಿಹಾರ ತುಂಬೆ ಇನ್ನು ಮಾಲ್ತೊಂದುಲೆ ಏನು ಒಪಿನಿಯನ್ ದಾದ ಅಂದ್ರೆ ಏನ ಬಂಡ 17 ವರ್ಷದ ಸ್ಟಾರ್ಟ್ ಆಗೋಣ ಗೊತ್ತುಂಟು ಫಸ್ಟ್ ಅನುಭವ ಜಾಸ್ತಿ 17 ವರ್ಷದ ಇಲ್ಲ ಸ್ಟಾರ್ಟ್ ಮಾಡ್ತಾರೆ ಅವ್ರ ಅಮ್ಮ ಅವ್ರ ವೈಫ್ ಅವ್ರ ಜೋಕ್ಲು ಪುರ ಸೇರಿದು ಒಂಚ 10 ಜನಕ್ಕೆ ಮಸ್ತ್ ಮೊಲ್ಲ ನೆಟ್ಟತ್ತೆ ದೀಪಾವಳಿ ದಬ್ಬಕ್ಕೆ ಹೋದು ಸೀರೆ ಕೊರಂತೇರಿ ಆ ಇಲ್ಲದ ಜಾಲ್ಡೆ ಕೊರೊಂದಿತ್ತೇಳಿ ಒಂಜಿ ವನಸ್ಪುರ ಇತ್ತೇನೆ ನಮ್ಮಲ ಹೋಯ್ತ ಐದು ಬಕ್ಕ ಎಕ್ಸ್ಟೆಂಡ್ ಆದ ಚೂರು 2-3 ವರ್ಷ ಇಲ್ಲಲ್ಲ ಇತ್ತೇನೆ ಐದು ಕಾರು ಏನು ಪುತ್ರ ಶಿಫ್ಟ್ ಮಾಡ್ತಾರೆ ಇತ್ತ ಕೆಲವರು ರಾಜಕೀಯ ಆಕ್ಚುಲಿ ರಾಜಕೀಯ ಅತ್ತೆ ಪಂಡ ರಾಜಕೀಯ ಬರೆದುಂಬೆ ದುಂಬು ಮಾಡ್ತೀವಿ ಬಿಜೆಪಿ ಬಿಸ್ನೆಸ್ ಇಪ್ಪನಾನೆ ಬಿಸ್ನೆಸ್ ಮಂತದ ಇಪ್ಪನಾನೆ ಅರ ಕನ್ಸ್ಟ್ರಕ್ಷನ್ ಅವನಾನೆ ಅಪ್ಪ ಮಲ್ತೊಂತೆ ಈರಪ್ಪಗ ನ್ಯೂಸ್ ಫೀಲ್ಡ್ ಇರ್ತಾರ ಅಪ್ಪ ಪೋಯಿತ ಟಿಸಿಎನ್ ಪುತ್ತೂರು ಕೇಬಲ್ ನೆಟ್ವರ್ಕ್ ಇರುತ್ತೆ ಅಪ್ಪಗೆ ಏನ್ ಪೋದಿತ್ತೆ ಫಸ್ಟ್ ವರ್ಷ ಓಕೆ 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 ಅಪ್ಪಗೆ ನಾನು ಅಂಚನೆ ಕೊರ್ಪುರ್ ಪುರಾಣ ಗಮ್ಮತ್ ಅರ ಆಕ್ಚುಲಿ ತುಯರ್ ಅವ್ರ MLA ಇಡ್ಲ ಅರ ಖುಷಿ ಬಂದದಂಡ ಅರ ಏರ್ನ ಪ್ರಾಬ್ಲಮ್ ಕೇನ್ ಒಂಜಿ ಪವರ್ ಉಂಡಾಡ ಒರಿಗೆ ಏಪಲ್ ಅವ್ರಿಗೆ ಹೆಲ್ಪ್ ಮಾಡೋ ಸಂಗತಿ ಅದು ಅವ್ರಿನ ಪ್ರಾಬ್ಲಮ್ ಕೇನ್ ಬರತಿ ಆ ತಾಳ್ಮೆಡು ಸೋಮವಾರದಾನೆ ಬಲ್ಪು ಕುಲ್ಲಿಯರ್ನ ಬಯ್ಯ ಮುಟ್ಟ ಏತೇ ಜನ ಬರಡು ಮಾತ್ರ ಪ್ರಾಬ್ಲಮ್ ಕೇಂದ್ರ ಈಗ ಸೊಲ್ಯೂಷನ್ ಕೊರ್ಪಿರ್ತಿ ಆ ಕೇನ್ ಒಂದು ಶಕ್ತಿ ಬರ ವಾರ ಉಂಡು ಅಂಚಾದಾರಿಗೆ ಮಸ್ತ್ ಜನಕ್ಕೆ ಲೈಕ್ ಆಪಿರದು ಈಗ ತುಲಿ ಏನೆಲ್ಲ ಓವೇ ರಾಜಕೀಯ ಏರೇ ಒಂಜಿ ಸಂಘ ಸಂಸ್ಥೆ ಜಾರು ಒರಿಗೆ ಕೊರ 1 ಮ್ಯಾನ್ ಅವ್ರ ಡೊನೇಷನ್ ಗೆ ಒಂದು ಪೂಜೆರು ಆರೆ ಬಂತೀನಿ ಆ ಡೊನೇಷನ್ ಬರಗೆ ತೊಂಚಿ ಗೈಸ್ ವಿಷಯ ಒಂದು ಪುಗರ್ನ ಹತ್ತದಾಲತ್ತು ಒಂದೊಂಜಿ ಡಿಸ್ಕಸ್ ಮಾಡ್ನಾಗ ಈ ವಿಷಯದ ಬಗ್ಗೆ ಇಂಚ ಪರ್ನಾಗ ಇಂಚ ಪಾತ್ರ ಎಂಕ ಅನುಭವ ಒಂಜಿ 2-3 ವರ್ಷ ಪಿರೋದು ಒಂಜಿ ಐತ ಅನುಭವ ಆರ್ನ ಒಂದ ಸೋಷಿಯಲ್ ಮೀಡಿಯಾ ಇಂಟರ್ನೆಟ್ ಪುರ ತೂದು ಬುಕ್ಕ ಪಬ್ಲಿಸಿಟಿ ಫ್ಲೆಕ್ಸ್ ಪುರ ತೂತು ಹೆಂಗ್ ಗೊತ್ತು ನಮ್ ಬೇರೆ ಪುರ ತುಲೆ ಐತ ಹಿನ್ನೆಲೆ ಮಸ್ತ್ ಪಿರೋ ಸ್ಟಾರ್ಟಿಂಗ್ ಆಪನ ಹಿಡ್ದಕ್ಕನೆ ಗೊತ್ತುಂಡು ಅಂಚ ಅವೇ ಅಂಚಿನ ಒಂಜಿ ಕೆಲವು ಡಿಸ್ಕಸ್ ಮಾಡ್ಬೇಕ ಅಂಚಿ ಪಿದಾರ್ದನ ಸರಿ ಐನಿತೆ ಶೇರ್ ಮಾಡ್ಲೇರು ಓಕೆ ಅಂಚ ಪ್ರಮೋಷನ್ ಅಂದ ಒಂಜಿ ನಮ್ಮ MLA ಎಲ್ಲ ಮನ್ ಪಂದೇಶನ ಪನೋಲಿ ಆ ಪ್ರಮೋಷನ್ ತಾರ ಮಂತೊಂದುಲೆ ಮಾಲ್ತೊಂದುಲೆ ದುಂಬೋಲ ಮಲ್ತೆರಿಗೆ
ಅವು ಒಂಜಿ ಅಪಾಯನರ್ಕೊರು ಒಂತೇರೆ ಒಂಜಿ ಅನಗೆ ಅವೆ ಒಂಜಿ ಕೊರಪು ನಂಜಿ ಮಂಟೆಲ್ಲ ಬೊಕ ಅವು ಹತ್ತದ್ರ ಮಸ್ತ್ ಬೇಲೆ ಮಾಡ್ತಿದ್ರು ಅಂತ ಬೇತೇರ ಪಾಪದಕ್ಲೆ ಪೋಂಡ ಇಲ್ಲಿ ಮಜಿಮೆಗೆ ಪೋಂಡ ಆದ್ರೆ ಇಲ್ಲಡ್ರಿನೇ ಪೋಂಡ ಇರ ಗೊತ್ತ ಜನ ಬರ್ಪೇರು ಓಕೆ ಅಂಚಿನ ವಿಷಯನೇ ಬೇತೆ ಪ್ರಾಬ್ಲಮ್ಸ್ ಇತ್ತಿಲ್ಲ ಐತೆ ಕೆಲವು ರೋಡ್ ಐತ ಪುರೋಂಡು ಐತ ಮಾತಿರಲ್ಲಿ ಇಜ್ಜಿ ಬಂಡ ಓನದ ಇಶ್ಯೂಸ್ ಬಗ್ಗೆ ನ್ಯಾಷನಲ್ ಇಶ್ಯೂಸ್ ಬಗ್ಗೆ ಮಾತಿರಲ್ಲಿ ಬುಕ್ಕೊಂಜಿ ವಿಷಯ ಯಾನವೇ ಈ ಪ್ರಾಬ್ಲಮ್ ಲೈಕ ರೋಡ್ದ ನಮ್ಮ ಪುತ್ತೂರು ದರ್ಬೇಟ್ ರೋಡ್ದ ಒಂಜಿ ಇಶ್ಯೂ ಬತ್ತಿತ್ತು ಐನ ಎಲ್ಲಿ ವಿಡಿಯೋ ಮಾಡ್ತಿದ್ದೆ ಹಿಂದಿ ಸೆಕೆಂಡ್ ವೀಕ್ ಲೈಕ್ ಇಂಟರ್ಲಾಕ್ ಬಾರ್ದು ಅವು ಎನ್ನ ರೀಲ್ಸ್ ಐದಕ್ಕೆ ಮಸ್ತ್ ರೀಲ್ಸ್ ಬರ್ತದೆ ಗೊತ್ತುಜಿ ಅಂಡ್ ಇಂಕೊಂಜಿ ಖುಷಿ ಅನ್ನೋ ಒಂಜಿ ಮಸ್ತ್ ಜನ ಶೇರ್ ಆತ ಮಸ್ತ್ ಬೋದು ಗೈಸ್ ಅವು ಅವ್ರ ಇಂಪ್ಯಾಕ್ಟ್ ಅಬ್ಸರ್ವ್ ಮಾಡ್ತಿರೋದು ಅದು ಚಾನ್ಸಸ್ ಸೋಷಿಯಲ್ ಮೀಡಿಯಾ ಅವೇ ಬಂದಿದೆ ಆತಂದು ಬಂದಾಗ ಅವು ಎಮ್ಮೆಲ್ಲ ಹತ್ರ ಆಯ್ತೀನಿ ಬೇಲೆಲ್ಲ ಇರ್ನ ಒಂಜಿ ಸೋಷಿಯಲ್ ಮೀಡಿಯಾ ಏತ ಇಂಪ್ಯಾಕ್ಟ್ ಆಪನ ಇರ್ನ ಒಂಜಿ ವಿಡಿಯೋದ ಆತ ಅಣ್ಣ ಅಂಜನ ಮಸ್ತ್ ವಿಡಿಯೋಸ್ ಮಸ್ತ್ ಚೇಂಜಸ್ ಆಗ ಇದು ಓದಿ ಪ್ರಾಬ್ಲಮ್ ಅಂತ ಬಗ್ಗೆ ಬರ್ತಾರೆ ಇದು ಪೂರಾಣಿ ಮಾಡ್ತಾರೆ ಒಂಜಿ ವೇಷ ಬರ್ತೀರಿ ಸೋಷಿಯಲ್ ಮೀಡಿಯಾ ಪಾಡ್ದಿರ್ತಾರೆ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ಸೋಷಿಯಲ್ ಮೀಡಿಯಾ ಆತ ಪವರ್ ಉಂಡು ಬುಕ್ಕ ನೀರು ಎಡ್ಡ ಬೇಲೆ ಮಲ್ಪಿರ ಬೋನಾಗ ಟೆನ್ಷನೇ ಒಂದ್ಬಿಡ್ಸಿ ಶುರು ನೋಡ್ದಕ್ಕಿಲ್ಲ 100% ಹ್ಯಾಂಡ್ ಕೊರ್ಪೇರು ಅವು ಮಲ್ಲ ಕೂಡ ಅವು ಇರಿಗೆ ಬೇತದ ಕಡೆ ಪುರಾಣ ಇದ್ರಿ ಈ ನಾರ್ತ್ ಪುರ ಬೋಟಿಗೆ ಇದಕ್ಕೆ ಅವು ಪ್ರಮೋಷನ್ ಅವು ಬ್ರ್ಯಾಂಡಿಂಗ್ ಮೂಲ ಅವು ರೇಜ್ ಈ ಹೊಸ ಬೇವಾಡು ನ್ಯೂ ಕಮರ್ ಏರೆ ಆದಿಪ್ಪಾಡು ಎಡಬೆಲ್ಲ ಅನ್ಪರ ಎಂಕ್ಲೊಂಜಿ ವೀಕ್ಲಿ ಒಂಜಿ ಕಂಟೆಂಟ್ ಅಂಚಿದಾಲ ಕೊರ್ಪುನ ಪ್ಲಾನ್ ಇಪ್ಪುನಾಗ ಒಂಜಿ ಎನ್ನಂಜಿ ಥಿಂಕಿಂಗ್ ಬಂದಾಗ ಎಂಕ್ ಜಸ್ಟ್ ದನ್ನಡ ಎಂಕ್ಲು ಪಾತೆರ ತುಪ್ಪುನ ಒಂಜಿ ಶೇರ್ ಮಾಡ್ತೊಂದು ಕಾಣಂಡು ಸೊ ಆ ವಿಷಯಕ್ಕೋಸ್ಕರ ಏನಿತ್ತೆ ಇನ್ನೀಡೆ ಬತ್ತನ ಒಂಜಿ ಪಾತೆರಕ ಬಂದಂಜಿ ಬತ್ತನಿ ಅವೇ ನಮ್ಮ ಇತ್ತೆ ಬೇತೆ ಇರುತ್ತೆ ಅಂದಿತ್ತೆ ಇರ್ನ ಅನುಭವ ಅಶೋಕ್ ರೈ ನಂದಿ ಬಂದಾರು ಇದು ನಮ್ಮ ಒಂಜಿ ಬೇತೆ ಮುಖಾಂತರ ಹೋಪುನ ಬೇತೆ ರೀತಿ ತೂಪುನಾಂಡ ಪಂಡ ಬೇತೆ ಸಬ್ಜೆಕ್ಟ್ ಅಂಡ್ ಓದೈತೋ ನೋಡಿ ಓಲಾಗೈತಲ್ಲ ಇತ್ತ ಪ್ರೆಸೆಂಟ್ ಇತ್ತ ಎ ಇದ ಬಗ್ಗೆ ಮಾತಾಡಲ್ಲ ಬಿಗ್ ಬಾಸ್ ಬಗ್ಗೆ ಬರ್ತಿರಲಿ IPL ಬಗ್ಗೆ ಬರ್ತಿರಲಿ ಫಿಲ್ಮ್ ರಿವ್ಯೂ ಬಗ್ಗೆ ಬರ್ತಿರಲಿ ಫಿಲ್ಮ್ ರಿವ್ಯೂ ಬಗ್ಗೆ ಬರ್ತಿರಲಿ ಬುಕ್ IPL ಬಗ್ಗೆ ಬರ್ತಿರಲಿ ಬಿಗ್ ಬಾಸ್ ಬಗ್ಗೆ ಬರ್ತಿರಲಿ ಬುಕ್ ನಮ್ಮ ಅನುಭವ ಏತುಂಡ ಇದು ಇರು ಒಂಜಿ ಫಿಲ್ಮ್ ಬಗ್ಗೆ ಕಾಂತಾರದ ಬಗ್ಗೆ ಎನ್ನ ಅನುಭವ ಬೇತಿಪ್ಪುನು ಉಂಗೆರ್ನ ಅನುಭವ ಬೇತಿಪ್ಪುನು ಸೊ ಆ ಅನುಭವನ ಶೇರ್ ಮಾಡ್ಕೊಂಡ್ಗೋಸ್ಕರ ಒಂಜಿ ಅವೊಂಜಿ ಎಡ್ಡೆ ಕಂಟೆಂಟ್ ಅಪ್ನ ಎಡ್ಡೆ ಕೆಲವರು ಕಾಂತಾರನ ವಿರೋಧ ಮಾಡ್ತಾರೆ ಅವು ಅಕಲ್ನ ಪರ್ಸನಲ್ ಏನಲ್ಲಿ ಬಟ್ ಯಾಂದಾದ ಅನ್ಕೊಂಡ್ರೆ ಕಾಂತಾರದ ವಿಷಯ ಕನ್ನಡ ಇಂಡಸ್ಟ್ರಿ ಇನಿ ಮುಟ್ಟ ಆತ ಟೆಕ್ನಿಕಲಿ ಯೂಸ್ ಮಂತಿನ ಮೂವಿ ಬೇತೆ ವೈಚ್ ಇಂಚಿ ಸೇಮ್ ಮೂವಿ ಇಂಗ್ಲಿಷ್ ಒಂಜಿ ಮೂವಿ ಉಂಡವೆ ಸೆಂಚುರಿಯನ್ ಮೂವಿ ಆ ಮೂವಿ ಅವೇ ಸೇಮ್ ಒಂಜಿ ಒನಸ್ಗೋಸ್ಕರ ಒಂಜಿ ಕಾಡು ಜನಕ್ಕಲ್ಲಿ ಒಂಜಿ ರಾಜನ ಅಟ್ಯಾಕ್ ಮಾಡ್ಕೊಂಡು ಅಡಿ ದೈವದ ಕಾನ್ಸೆಪ್ಟ್ ಇಚ್ಚಿ ಆಗಲ ಒಂಜಿ ಮಾಯಾಶಕ್ತಿ ನಂಬರ್ ಅವು ಅಟ್ಯಾಕ್ ಮಾಡ್ಕೊಂಡು ಒಂಜಿ ಕಾನ್ಸೆಪ್ಟ್ ಅವು ಬೇತೆ ಮೂವಿ ಅವು ಸೆಕೆಂಡ್ ಪಾರ್ಟ್ ದೈಜಿ ಸೇಮ್ ಕಾಂತಾರಲ್ಲ ಅವೇ ಸಬ್ಜೆಕ್ಟ್ ನಮ್ಮ ಮಕ್ಳು ಮಲ್ತಾ ಇರತ್ತೆ ನಮ್ಮ ಮಕ್ಳು ನೀವು ಮಲ್ತಾರ ಆತ ಗ್ರಾಫಿಕ್ ಮಲ್ತ ಆತ್ ಮಲ್ಲ ಸೆಟ್ ಖುದ್ದು ನಮ್ಮ ಸೆಟ್ ತೂತ ಆತ್ ಮಲ್ಲ ಸೆಟ್ ಆತ್ ಆರ್ಟಿಸ್ಟ್ ನಕ್ಲಿನ ಮ್ಯಾನೇಜ್ಮೆಂಟ್ ಕೊಂಡತಿ ನಿಜ ಬಂಡ ಬ್ಲೆಸ್ಸಿಂಗ್ಸ್ ಈರೆಗೆ ನಾವು ಕೊಂಚ 10 ಜನ ಸೆಟ್ ಮಲ್ತು ಉಂತಾರ ನಾವು ಕೊಂಚ ವೆಡ್ಡಿಂಗ್ 50 ಜನ ಕೊಂಚ ಪ್ರೇಮ್ ಕುಲಾರ ಆ ಪ್ರೇಮ್ ಡಾಕ್ಟರ್ ಓರಿ ಅಂಚಿನ ಡೈರೆಕ್ಟರ್ ವಿತ್ ಆಕ್ಟಿಂಗ್ ಅವಾರ್ಡ್ ಬಂಡ ಆಕ್ಟಿಂಗ್ ಅವಾರ್ಡ್ ಡೈರೆಕ್ಟ್ ಅವಾರ್ಡ್ ಸೆಟ್ ತೂಡು ಸ್ಟೋರಿ ಕೊಂಚ ಎಂಕ್ಲೆಗ್ ಸಿನಿಮಾಟೋಗ್ರಫಿ ಬುಕ್ಕ ಐತೊಂಜಿ ಅನಿಮೇಷನ್ ಐತ ಬಗ್ಗೆ ಪ್ಲೇಸ್ ಲೊಕೇಶನ್ ಲೈಟ್ಸ್ ಬಗ್ಗೆ ಚೂರು ನಾಲೆಜ್ ಇಪ್ಪನೇರ್ದಾದು ಆ ಮೂವಿ ತೂನಾಗ ಕಲರ್ ಗ್ರೇಡಿಂಗ್ ಅವಾರ್ಡ್ ಐತ ಎಂಕಂತೂ 100% ಫಿಲ್ ಆದ ಆತ ಎಫರ್ಟ್ ಮಾಡ್ತಿರ್ ತೋಜಿನ ಇಟ್ಟು ಎವರಿ ಡೀಟೇಲ್ ಎಫರ್ಟಿಂಗ್ ಆಗ ಗ್ರಾಫಿಕ್ ಅವಾರ್ಡ್ 100% ಆ ಪಿಲಿತ ಪೂರ ಇಂಚಿನ ಗ್ರಾಫಿಕ್ ಅವೇ ಬನ್ನಿ ಐನೇ ಬನ್ನಿ ಆತ ಪೂರ ಗ್ರಾಫಿಕ್ ಅಂತೀರು ಕೆಲವು ಶಾರ್ಟ್ಸ್ ದೆಪ್ಪನಾಗ ಅವಾರ್ಡ್ ಈರೆಗ್ ಪೂರೆಲ್ಲ ಇತ್ತೆ ಮೂಲು ನಮ್ಮ ತುಳುನಾಟ್ ದಾದ ಪಂಡದನು ದೈವನ್ ಅಂಚ ತೂಪದ್ ದೈವನು ಮಿಸ್ಯೂಸ್ ಮಲ್ಪೊಂದುಲ್ಲೆರ್ ಗಟ್ಟಡ ಅನ್ಪೊಂಜಿ ರೀಸನ್ ಇತ್ತೆ ಮೂಲು ಇತ್ತೆಲ್ಲ ಅಕ್ಕದ ಗುಲ್ಲುದನ ತುಳುನಾಟ್ ಪಂಡ ದೈವಲೇನು ಮಿಸ್ಯೂಸ್ ಮಾಡ್ತೊಂಡ್ಲೇರು ಪಂಡ ಅಲ್ಪ ಪೂರ ವೇಷ ಪದ ಗೊತ್ತು ತೂತು ಪರಿಶೋಷ ಅವು ಕರೆಕ್ಟ್ ಇರ್ಪಣ್ಣ ವೇಷ ಪಡೆದು ಐಕಿಂದ ನಮ್ಮಲ್ಲಿ ದೈವಾರದಕ್ಕೆ ಉಳ್ಳೇರು ಆಲ್ರೆಡಿ ಪಾತಿರ್ತಾರೆ ಐಕ ಬೋರ್ಡ್ ನಂಚಿನ ದೈವದ ಎದುರೇ ಹೋದು ಅಂತೇಳಿ ಐಕ ದೈವ ಉತ್ತರ ಕೊಡ್ತಾರೆ ನಮಕ್ ತುಳುನಾಡು ತೋಜಿ ಪುಣ್ಯದಾದ ಗೊತ್ತಿದೆ ನಮ್ಮ ದೈವ ದೇವರಿತ್ ಮನ್ನಡೆ ಪುಟ್ಟದೇನೆ ನಾವು ಒಬ್ಬೇ ಕಷ್ಟ ಬತ್ತಿಲ್ಲ ಅದು ನಮ್ಮ ತುಳುನಾಡಿಗ ಅದನ್ನ ಪ್ರಾಬ್ಲಮ್ ಮಾಡುವಲ್ಲ ನಮ್ಮ ದೇವರನ್ನ ತಗೊಂಡ್ರು ಸರಿಯಾ ತಪ್ಪ ಅಂದಾಗಲಿ ಜಡ್ಜ್ ಅಂತ ಐಕ್ ಬೋರ್ಡಿನ ಶಿಕ್ಷೆ ಪೂರ್ವಗಳು ಅಂಚಿನ ಬೋರ್ಡ್ 1000 ಎಕ್ಸಾಂಪಲ್ಸ್ ಕೊಡ್ತಾರೆ ಇರಗೆ ಡಾಕ್ಟರ್ ನಾಡಿಗೆ ಹೋದ ಆ ಒಂದು ಏತಾ ಕೇಸ್ ಇಲ್ಲ ಮಾಯಾಡ್ ಸರಿಯಾಗಿ ಉಂಟು ದಾದ ಬುಕ್ಕೊಂಜದ ನೆಕ್ಕು ತುಂಬು ದೈವದ ಪಿಕ್ಚರ್ ಬತ್ತುಜ ಅದು ಬತ್ತಜ ಬತ್ತನ ಒಂದು ಪ್ರಶ್ನೆ ಇರೋದಿಲ್ಲ ಅದ್ ಯಾನ್ ಎನ್ನ ಪ್ರಕಾರ ಅದೊಂದು ಎನ್ನ ಫ್ಯಾಕ್ಟ್ ವಿಷಯ ಹೆಂಗ್ ಗೊತ್ತುಜಿ ನೆಕ್ಕು ತುಂಬು ದಾದ ದೈವಲೇನ ಇಚ್ಚ ಕಟ್ಟದ ಇಂಚಿನ ಒಂಜಿ
ಫಿಲ್ಮ್ ಬತ್ತುಂಡ ನೆಕ್ಕ ತುಂಬು ಬೈದನ್ ಬತ್ತುಂಡ ಏದು ಹಿಂಗ್ ಗೊತ್ತುಜಿ ಅಂದ್ರೆ ಕಾಂತಾರ ಬತ್ತಿವಿಕನೆ ಯಾನ್ಲ ತೂಯಿನ ಐಕ್ ದುಂಬು ಕೆಲವರು ಇರಜಿ ಏನೊಂದು ಲಾಸ್ಟ್ ಟೈಮ್ ಒಂಜಿ ಪಿಕ್ಚರ್ ತುದಿತ್ತೆ ಆ ಪಿಕ್ಚರ್ ದಾದಾತನ ಬಂಡ ಕಾಂತಾರ ಒಂಥರ ಭೂಮ್ ಲೆಕ್ಕ ಬೈತದ ಪ್ಯಾನ್ ಇಂಡಿಯಾ ಇಂಟರ್ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಪುಷ್ಪದ ಆ ಸೀರೆ ಪಾಡ್ದೆ ಅಲ್ಲೋಡ್ತು ಆ ಡ್ರೆಸ್ ಕೋಡ್ಲ ಮಸ್ತ್ ನಮ್ಮಂತದುಲ್ಲೇರು ಅಪ್ಪ ಅಕ್ಕಲೆಂಚೇನು ದೈವ ಬಂಡ ಅವಂತರ ಡ್ರೆಸ್ಸಿಂಗ್ ಮತ್ತೆ ನಮ್ಮ ಎಲ್ಲಿಯಪ್ಪನ ಗೀರ್ ಎಲ್ಲಿಯಪ್ಪನ ಅವರ ಅಂಚೆ ಪುರ ಸೌಂಡ್ ಬತ್ತದು ನಲಿಪು ಲೆಕ್ಕ ಸಿರಿ ನೆರೋ ಇತ್ತೀರ ಅಜ್ಜಿನ ಏರ್ಲ ಅಪ್ಪ ಮಲ್ಪತ್ತು ಮಾರ ಅಪ್ಪಗ ಅವಂತನ ಇತ್ತಿನದಾನು ಅಪ್ಪಗ ಪೂರ ಅಂಚಿನ ಸನ್ನಿವೇಶ ಇತ್ತಿಂದಿಗೆ ಆತು ಬೈತನಗ ಮಾಯನಗ ಒಳ್ಳೆರಿಗೆ ಪಂಡ ಆ ಒಂಜಿ ನೆಟ್ಟು ಪೊಕ್ಕಡೆ ಮಾಲ್ತು ದರ್ಶನ ಮತ್ತಲೆಕ ಬುಟ್ಟದು ಒಂಜಿ ಆತನ ಇನ್ಸಿಡೆಂಟ್ ಏನ ಗೊತ್ತನೆ ಒಂಜಿ ವಿಷ್ಣುವರ್ಧನ್ ಒತ್ತಕೊಲ್ಲ ಜೋಕುಲ್ ಪೋದು ಅಂದ ಒಂಜಿ ಮೇಲೇರಿನ ಮಾಲ್ತದ ಈಗ ಲಾಗಿದ ಪೋನ ಕಲೆಗದನ ಬಂಡ ಮಾಯಾ ಆತಜೇರೆ ಆಗ ಹೆಲ್ತ್ ಇಶ್ಯೂಸ್ ಪೂರ ಆದಿತ್ತೆ ತುಳುನಾಟ ಪೂರ ಘಟನೆ ಉಂಡ ಅಂಡ ಅಲ್ಪ ಅಂಚ ಮಾಲ್ಪನಾಗ ದಾಯ ದೈವ ದೇವರು ನೆನ್ನೊಂಜಿ ಆ ಒಂಜಿ ಶಕ್ತಿ ರೂಪ ಒಂಜಿರ ದೈವ ದೇವರು ಅವಳು ತೋಚ್ಪಾರ ಬಂಡ ಅಂತಾರ ತೋಚ್ಬಾಬೆಂದ ಅವು ತೋಚ್ಬಾಬೆ ಅಂಡ ನಮಕ್ ತೂಪುನಗ್ಲೆ ಒಂಚೂರು ಮನಸ್ಸಿಗೆ ಬೇಜಾರ ನಂಚ ಪೂರ ಒಂಜಿ ರೋಡ್ ಶೋ ಆಯರ ಬಲ್ಲಿ ದೈವ ನಾನೇ ಐನು ಪಾತಿರ್ದೆ ನಮ್ಮ ತುಳುನಾಡು ದೈವಾರದ ಕೆರೆ ಉಳ್ಳೇರು ಐತ ಬಗ್ಗೆ ಹೋರಾಟ ಮತ್ತು ನಮಕ್ ಅನುಭವ ಕಿಂಚಿತ್ ಅನುಭವ ಲಾಸ್ಟ್ ಟೈಮ್ ಪಂಡೆ ಇರತ್ತೆ ಇದು ದೈವ ದೇವರನಂದು ಆಂಡ್ ಕೊರಗಜ್ಜನ ಮೈಸೂರು ಒಂದು ಮಂತ್ ಆಯ್ತು ಬುಕ್ಕದ ವಿಷಯ ನಮ್ ಕೇರಳ ಗೊತ್ತಿಜಿ ಬಟ್ ಹೆಂಗ್ ಅಲ್ಪದ ಜಾಗದ ಅಕ್ಲ ಕಂಡನೆ ಬಿಟ್ಟದಿ ಅಪ್ಪ ಮೆಗಿಪಲ ಸೇರಿದ ಒಂಜಿ ಕಟ್ಟೆ ಮಂತದ ಹುಲಿಗನ ಕಟ್ಟೆ ಅಜ್ಜನ ಕಟ್ಟೆ ಅವಳು ಗಂಗಸರ ದೀಪನು ಪ್ರಾರ್ಥನೆ ಆಪನು ಮೂಲ ಬತ್ತಿನ ಎಡ್ಡೆ ಆಪನು ಮಂತೊಂತೀರ ಹಾಗೆ ವಿರೋಧ ಆಂಡ್ ಅದು ಸ್ಟಾಪ್ ಆಯ್ ಬುಕ್ಕ ಮೆಗ್ಗೆಗ ಮರಲು ಶುರು ಆತನ ಅಕ್ಲು ಕಂಡನೆ ಬಿಡಿದ ಹಾಲು ಬುಡ್ದು ಬೋತಲು ಮಾನಸಿಕವಾದೊಂದು ಆತ ರಿಯಲ್ ಸ್ಟೋರಿ ಆಯ್ನ ನಮ್ಮ ಓಡಮಿಟ ಗೊತ್ತು ಬಂಡ ನಾವು ಕಟ್ಟೆಂದು ಎತ್ತೇರಿ ನಮ್ಮ ದೇವರದ ಕೆರೆ ಓದು ಐಕ್ಯ ಬಗ್ಗೆ ಪಾತ್ರದ ಚರ್ಚೆ ಆದವು ಕಟ್ಟೆನ್ನು ಪೂರ ದೆತ್ತಿದೇರಿ ಕಾಚು ಐದು ಕಂಚ ಆತನದು ಎಂಕ ಅಲ್ಪದಕ್ಕಲೆ ಆಡೆ ಪೋಯಿನಾಗ್ಲೇ ಬಂದೆ ಓಕೆ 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 ಇಂದು ಇಂಚ ಶೇರ್ ಮಾಡ್ತಾನಾಗ ಏತು ವಿಷಯ ತಿಕ್ಕೊಂಡು ಪಂಡ ಆರೆಗ್ಲೈತೆ ಡೀಪ್ ಅದು ಗೊತ್ತು ಏತು ನಾಲೆಜ್ ಇಂದ ಅದು ಎಂಕ್ಲತೈತೆ ಗೊತ್ತು ಜೀತೆ ತೆರಿನಾಗ ಒಂಜಿ ಗೊತ್ತಾಪನ ವಿಷಯ ಐತೆ ಈ ವಿಷಯಕ್ಕೋಸ್ಕರ ಒಂಜೊಂಜಿ ಸಬ್ಜೆಕ್ಟ್ ದೆತ್ತೊಂದು ಒಂಜೊಂಜಿ ಮೂವಿ ತವಾಡು ಸೋಷಿಯಲ್ ಮೀಡಿಯಾ ತವಾಡು ಒಯ್ತಲ್ ಒಂಜಿ ನಮ್ಮ ಇನ್ಫಾರ್ಮೇಶನ್ ಶೇರ್ ಮಾಡೋದು ನಮ್ಮ ಕೆಲ ನಾನು ಒಳ್ಳೇದು ಉಳ್ಳೇರು ಪಂಡ ವಿಷಯ ನಿಗ್ಲೆ ತೆರಿಪೇರಿಗೋಸ್ಕರ ಇಂಚೊಂಜಿ ಮಾತಾಡೋದಿಲ್ಲ ಗೊತ್ತಾಗೋಸ್ಕರ ಕೈಂಚಿನ ಹಾಕುದು ನೆಕ್ಸ್ಟ್ ಎಪಿಸೋಡ್ ಕರೆಕ್ಟ್ ಆದ ಒಂಜಿ ಕಂಟೆಂಟ್ ಬಗ್ಗೆ ಓಕೆ ಒಂಜಿ ಕಂಟೆಂಟ್ ರಡ್ಡು ಮೂಜಿ ಎಕ್ಸಾಂಪಲ್ ಜಸ್ಟ್ ಒಂಜಿ ಕಂಟೆಂಟ್ ಬಗ್ಗೆ ಟ್ರೈ ಮಲ್ಪ ಇಷ್ಟ ಅಂಡ ಕಮೆಂಟ್ ಮಾಡ್ಲಿ ಇಚ್ಚಿನ ಬೋರ್ಡ್ ಬಂಡ ಎಂಕ್ಲೆ ಗೊತ್ತಿದ್ದ ಐದು ಜಾಸ್ತಿ ನಿಕ್ಲೆ ಗೊತ್ತಿತ್ತು ಓಕೆ ಶೇರ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಬುಕ್ ಪ್ಲೇಸ್ ಲಂಚ ಮಾಲ್ಪಂಚ ಪ್ಲೇಸ್ ಲಂಚೂರು ಎಂಕ್ಲೆ ವ್ಯತ್ಯಾಸ ಆತ ಮಾಡ್ಕೊ ಪಂಡ ಇಂಚನ ಇಂಡೋರ್ ಮತ್ತು ನ್ಯಾಚುರಲ್ ಆತ ಇಂಚನ ನಮಕ್ ಕನ್ವರ್ಸೇಷನ್ ಪಾತೆರ್ ಅಂಚೂರು ಫ್ರೀಡಮ್ ಫ್ರೀ ಆದಿಪ್ಲೆಕ ಪಾಡ್ಕಾಸ್ಟ್ ನೆಗಳು ಮಾಲ್ತೊಂದಲ್ಲ ದಾದಪುರ ಆಪುನ ಒಂದನು ಸರಿ ಥ್ಯಾಂಕ್ ಯು ಸೋ ಮಚ್ ಈ ತರ ಯಾನ ಐಕೋಸ್ಕರ ಇನಿ ಬತ್ತದ ಬೇಡ ಪಾತೆರ್ಗ ನಾವು ನೆಕ್ಸ್ಟ್ ಎಂಕ್ಲೆಕ ಐಡಿಯಾ ದಿಕ್ಕುನು ಒಂಜೊಂಜೊಂಜಿ ಐಡಿಯಾ ದಿಕ್ಕುನು ದಾದಪುರ ಇಂಚಿನ ಈ ವಿಡಿಯೋ ನೀಡಿ ಎಂಡ್ ಮಾಡ್ದೊಂದಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಂದು ಟಾಟಾ ಬೈ ಬೈ ಮಪ್ಲೆ ಸಬ್ಸ್ಕ್ರೈಬ್ ಮಪ್ಲೆ ಸಬ್ಸ್ಕ್ರೈಬ್ ಮಪ್ಲೆ ಬೆಲ್ ಐಕಾನ್ ಹೇ ಓಕೆ